ಹರೇ ಕೃಷ್ಣ. ಈ ಭೌತಿಕ ಜಗತ್ತದ ಅನೇಕ ಥರದ ಜೀವರಾಶಿಲೆಡ್ ಮನುಷ್ಯ ಜನ್ಮ ಅತ್ಯಂತ ಶ್ರೇಷ್ಠವಾಯಿನ. ದಾಯೆ ಪಂಡ ಭಗವಂತೆ ಈ ಮನುಷ್ಯ ಜನ್ಮ ಕೊರ್ಪಿನ ಉದ್ದೇಶನೇ ಅರೆನ್ ತೆರಿಯೊಂದು ಅರೆನಾಡೆ ಪೋಯರ ಕೊರ್ಪಿನಂಚಿನ ಒಂಜಿ ಅವಕಾಶ. ನಮ ಅಮ್ಮನ ಬಂಜಿಡ್ ಉಪ್ಪುನ ಮುಟ್ಟ ನಮಕ್ ಭಗವಂತನ ಗೇನ ಉಪ್ಪುಂಡು. ಯಾಪ ನಮ ಅಮ್ಮನ ಬಂಜಿಡ್ ಪಿದಯಿ ಬತ್ತನ ಈ ಭೌತಿಕ ಪ್ರಪಂಚದ ಸ್ಪರ್ಶಗೊಳಗಾಯಿನೇ ನಮ ಮಾಯೆದ ವಶಕ್ ಒಳಗಾಪ. ಪರಿಣಾಮವಾದ್ ಅನೇಕ ತರದ ಕಷ್ಟ ನಷ್ಟ ಸಮಸ್ಯೆಗೊಳಗಾಪ. ಭೌತಿಕ ಪ್ರಪಂಚದ ಪ್ರ ತ್ರಿಗುಣಗಳು ತ್ರಿಗುಣಗ್ ಒಳಗಾದ್ ನಮ ಏರ್, ನಮ ಒಲ್ತು ಬೈದಿನಿ, ನಮ ಓಡೆ ಪೋವೊಡು, ನಮ್ಮ ಉದ್ದೇಶ ದಾದ, ನಮ ಏರ್ನ ವಿಭಿನ್ನಾಂಶ ಪನ್ಪುನನೇ ಮರತ್ದ್ ಈ ಸಂಸಾರ ಪನ್ಪುನ ಭವಸಾಗರಡ್ ತಿಕ್ಕ್ದ್ ಬೂರೊಂದು ನರಳೊಂದು ಉಪ್ಪುವ. ಉಂದು ಎನ್ನ ಒರ್ತಿನ ಕತೆ ಅತ್ತ್, ಹೆಚ್ಚು ಕಡಿಮೆ ಮಾತೆರ್ನಲ ಆದುಂಡು. ಇಂಚಿನ ಪೊರ್ತುಡು 2020 ನೇ ಇಸವಿಡ್ ಜಗತ್ತ್ನ್ ಕೊರೋನಾ ಪನ್ಪಿನ ರೋಗ ಕಾಡೊಂದುಪ್ಪುನ ಪೊರ್ತು ಮಾತೆರ್ಲ ಇಲ್ಲದ ಉಲಯಿಡ್ ಉಪ್ಪುನಂಚಿನ ಪರಿಸ್ಥಿತಿ ಅಂಚಿನ ಪೊರ್ತುಡು ಇಸ್ಕಾನ್ ರಾಧಾ ಗೋವಿಂದ ಮಂಗಳೂರು ವತಿರ್ದ್ ಶ್ರೀ ಭಗವದ್ಗೀತೆ ಪನ್ಪುನ ಒಂಜಿ ಕ್ಲಾಸ್ನ್ ಆನ್ಲೈನ್ ಮುಖಾಂತರ ಸ್ಟಾರ್ಟ್ ಮಂತೆರ್. ಪ್ರಾರಂಭಡ್ ಎಂಕ್ ಅವು ತಿಕ್ಕುಜಿ. ಒಂಜಿ ವರ್ಷ ಕರಿನೆ ಆ ಲಿಂಕ್ ಎಂಕ್ ತಿಕ್ಂಡ್ ಕ್ಲಾಸ್ಗ್ ಜಾಯಿನ್ ಆಪಿನಂಚಿನ ಭಾಗ್ಯ ತಿಕ್ಂಡ್. ಈ ಭಗವದ್ಗೀತೆ ಎನ್ನ ಜೀವನಡ್ ಮಹತ್ವದ ಪರಿಣಾಮನೇ ಬೀರುಂಡು. ಈ ಭಗವದ್ಗೀತೆ ಪನ್ಪವು ಅವು ಸಾಮಾನ್ಯ ಜ್ಞಾನ ಅತ್ತ್. ಭಗವಂತೆ ಸ್ವತಃ ಕುರುಕ್ಷೇತ್ರ ಯುದ್ಧೊಡು ಅರ್ಜುನನ ಮುಖಾಂತರ ನಮಕ್ ಪೂರ ಕೊರ್ನಂಚಿನ ಒಂಜಿ ಜ್ಞಾನ. ಅವು ಕತೆ ಅತ್ತ್ ಅವು ತತ್ವಶಾಸ್ತ್ರ. ಭಗವದ್ಗೀತೆ ನಮ್ಮ ಜೀವನೊಡು ನಮ ಅಳವಡಿಸಿನ ನಮ್ಮ ಪರಿಪೂರ್ಣತೆ ಸಾಧ್ಯ. ನಮ್ಮ ಪರಿಶುದ್ಧತೆ ಲ ಸಾಧ್ಯತೆ ಆದ್ ಸಾಧ್ಯ ಆದುಂಡು. ಅಂಚಿನ ಭಗವದ್ಗೀತೆ ಯಾಪ ಎನ್ನ ಜೀವನೊಡು ಎಂಟರ್ ಆಂಡ ಎನ್ನ ಜೀವನೊಡು ಶೈಲಿಯೇ ಬದಲಾವಣೆ ಆಂಡ್. ಜೀವನದ ಮಹತ್ವನು ತೆರಿಯೊಂಡೆ. ಜನ್ಮ ಸಾರ್ಥಕತೆನ್ ಎಂಚ ಮನ್ಪೊಲಿ ಪಂಡ್ದ್ ತೆರಿಯೊಂಡೆ. ಎನ್ನ ಜೀವನ ಶೈಲಿಡ್ ಮಸ್ತ್ ಬದಲಾವಣೆ ಆಂಡ್. ಅವು ಆಹಾರ ಪದ್ಧತಿ ಆದುಪ್ಪು, ನಡೆನುಡಿ ವಿಚಾರ ಆದಿಪ್ಪು. ಭಗವದ್ಗೀತೆದ ಭಗ ದಿನನಿತ್ಯಲ ಭಗವದ್ಗೀತೆನ್ ಕೇನೊಂದು ದಿನನಿತ್ಯದ ಕರ್ತವ್ಯನು ಮಂತೊಂದು ಭಗವಂತನ ಬಗ್ಗೆ ಕೇನೊಂದು ಪಠಣ ಮಂತೊಂದು ಕಿಂಚಿತ್ ಭಗವತ್ ಸೇವೆನ್ ಮಂತೊಂದು ಜನ್ಮ ಸಾರ್ಥಕದ ಕಡೆಕ್ ಹೆಜ್ಜೆ ದೀವೊಂದುಲ್ಲೆ. ಭಗವದ್ಗೀತೆ ಕ್ಲಾಸ್ಡ್ ಸುರುವಾಯಿನ ಎನ್ನ ದಿನಚರಿ ಇನಿ ಭಾಗವತಮ್, ಚೈತನ್ಯ ಚರಿತ್ರಾಮೃತ.